ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 28/4/20 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕುಲೆ ಈ ಕಲಿಯುಗಿ ಪ್ರಪಂಚದ ಸುಖ ಕಾಕವಿಷ್ಟ ಸಮಾನವಾದುಂಡು. ಈ ಪ್ರಪಂಚ ಇತ್ತೆ ಪೋಂಡು ಪಂಡ ಪೋಂಡು ಆಯ್ನ ಹಿಡ್ದವರ ಸೆಲೆತ್ತೆನ್ನು ತೀವಂಡ್ರೆ ಬಲ್ಲೆ ಪಂಡ ಇಂದೆಟ್ಟು ಇಂಟ್ರೆಸ್ಟ್ ಅಂತೀಯರೆ ಬಲ್ಲೆ ಆಸಕ್ತಿನ ದೆತ್ತು ಬಿಡ್ಲೆ ಇಂದೆಟ್ಟ ಮಿತ್ತು ಪುನಃ ಆಸಕ್ತಿನ ದೆತ್ತು ಬಿಡ್ಲೆ. ಪ್ರಶ್ನೆ: ವಾ ಜೋಕುಲ ಮನಸ್ಸು ಈ ಪರತ್ತು ಪ್ರಪಂಚದೊಟ್ಟಿಗೆ ಜೋಡಿಸೇರೆ ಸಾಧ್ಯ ಇಜ್ಜಿ? ಉತ್ತರ: ಏರು ಆಜ್ಞಾಕಾರಿ ಪ್ರಾಮಾಣಿಕರು ನಿಶ್ಚಯ ಬುದ್ಧಿ ಜೋಕುಲುಪ್ಪೇರು ಅಕಲ ಮನಸ್ಸು ಈ ಪರತ್ತು ಪ್ರಪಂಚದ ಒಟ್ಟಿಗೆ ಜೋಡಿಸೇರೆ ಸಾಧ್ಯ ಇಜ್ಜಿ. ದಯಪಂಡ ಈ ಪ್ರಪಂಚ ವಿನಾಶ ಆಪುಂಡು ಪಂದ ಅಕಲ ಬುದ್ಧಿ ಇಡುಪುನು. ಇದು ಚಮತ್ಕಾರದ ಆಟವಾದುಂಡು, ಮಾಯದ ಶೋ ಆದುಂಡು. ಇತ್ತೆ ಇಂದೆತ್ತ ವಿನಾಶ ಅವಡೆ ಆಪುಂಡು. ಡ್ಯಾಮ್ ಪುಡದು ಪೋಪುಂಡು, ಭೂಕಂಪ ಆಪುಂಡು, ಸಾಗರ ಭೂಮಿನ ಅಕ್ರಮ ಮಲ್ಪುಂಡು. ಇದು ಮಾತಲ ಅವಡೆ ಆಪುಂಡು. ಇಂದು ಪೊಸತದ ಅಲತ್ತು ಮಧುರ ಇಲ್ಲು ಮಧುರ ರಾಜಧಾನಿದ ನೆನಪುಪುನಗ ಈ ಪರತ್ತು ಪ್ರಪಂಚದೊಟ್ಟಿಗೆ ಮನಸ್ಸನ್ನು ಜೋಡಿಸೇರೆ ಸಾಧ್ಯ ಇಜ್ಜಿ. ಗೀತೆ. ಏರ್ನ ಜೊತೆಗಾರ ಭಗವಂತ ಆದುಲ್ಲೇರು. ಓಂ ಶಾಂತಿ. ಇಂದು ನಿಶ್ಚಯದ ಗೀತೆಯಾದುಂಡು. ಏಪ ಬಾಬನ ಜೋಕ್ಲಾದುಪ್ಪ ಅಂಚನೆ ಬಾಬಾ ಬರ್ಪೆರೋ ಅಪಗಾಕುಲು ಎಂಕಲ್ನ ಜೊತೆಗಾರರಾದುಲ್ಲೇರು. ಬಾಬಾ ಏಪ ಬರ್ಪೇರು ಅಪಗ ವಿನಾಶದ ಬಿರುಗಾಳಿ ಬೀಜಂದು ಪುಂಡು ಬಂದು ಪನ್ಪೇರು. ಪರತ್ತು ಪ್ರಪಂಚನು ಸಮಾಪ್ತಿ ಮಲ್ತದು ಹೊಸ ಪ್ರಪಂಚನು ಸ್ಥಾಪನೆ ಮಲ್ಪೆರೆಗೋಸ್ಕರ ಬಾಬಾ ಬರ್ಪೇರು. ಭೂಕಂಪ ಆಪುಂಡು, ಸಮುದ್ರ ಭೂಮಿನ ಆಕ್ರಮ ಮಲ್ಪುಂಡು, ಬರ್ಸ ಮಿತ್ತಿರ್ದು ಭೂಮಿನ ಅಕ್ರಮ ಮಲ್ಪುಂಡು. ಗೀತೆಯನ್ನು ಸಹ ಇಂದೆತ್ತ ಬಗ್ಗೆ ಮಲ್ತದೇರು. ನಿಕುಲು ಬ್ರಾಹ್ಮಣ ಕುಲ ಭೂಷಣ ಜೋಕ್ಲಿಗ್ ಪರತ್ತು ಪ್ರಪಂಚ ಅವಶ್ಯವಾದ ವಿನಾಶ ಆಪುಂಡು ಬಂದು ತಿಳಿದನು. ಬಾಬಾ ಹೊಸ ಪ್ರಪಂಚನು ಸ್ಥಾಪನೆ ಮಲ್ಪೆರೆ ಬೈತೇರು. ಬ್ರಾಹ್ಮಣರನ್ನು ಇಡೀ ವಿಶ್ವದ ಮಾಲೀಕಾದು ಮಲ್ಪೇರು. ಪರತ್ತು ಪ್ರಪಂಚನು ವಿನಾಶ ಮಲ್ತದು ಐದು ಒಕ್ಕ ಇಡೀ ವಿಶ್ವದ ರಾಜ್ಯ ಪದವಿನ ಜೋಕ್ಲಿಗ್ ಆಸ್ತಿದ ರೂಪಡು ಕೊರ್ಪೇರು. ಬಾಬರ್ದು ಹೊಸ ವಿಶ್ವದ ಮಾಲೀಕತ್ವದ ಆಸ್ತಿನ ದೆತುನುಡು ಪಂದು ನಿಕುಲು ಜೋಕ್ಲಿಗ್ ತಿಳಿದನು. ಈ ಪರತ್ತು ವಿಶ್ವ ವಾ ಕೆಲಸಗಳ ಉಪಯೋಗ ಇಜ್ಜಿ. ಇತ್ತೆ ಸ್ವರ್ಗ ಆಪುಂಡು ಬಂದು ಮನುಷ್ಯರು ತಿರಿಯುನೇರು. ಅಂಡ ಇಂದು ಮಾತಲ ಮಾಯದ ಆಡಂಬರವಾದುಂಡು. ಇಂದು ಮಾತ ವಸ್ತು ಮೇಣದ ಸಮಾನ ಆದುಂಡು. ಸಂಪೂರ್ಣ ರಾಜ್ಯ ಮೇಣದ ಸಮಾನ ಆದುಂಡು. ಇಂದು ಮೃಗತೃಷ್ಣ ಸಮಾನವಾದುಂಡು. ಇಂದೆಟ್ಟು ಮನುಷ್ಯರು ಖುಷಿಯಾದುಪ್ಪೇರು. ಸುರುಕು ಏಪ ಮುಸಲ್ಮಾನರನ್ನ ರಾಜ್ಯ ಎತ್ತನು ಅಪಗ ಈ ವಿಮಾನ ಮೋಟಾರ್ ಇಂಚಿನವು ಇಜ್ಜಾನು. ಇದು ಮಾತಲ ಮಾಯದ ಆಡಂಬರವಾದುಂಡು. ಏತೊಂಜಿ ಯೋಜನೆಯನ್ನು ಮಲ್ಪೇರು. ಅವು ಮಾತಲ ವಿನಾಶ ಆಪುಂಡು ಬಂದು ನಿಕುಲು ಜೋಕುಲಿಗೆ ತಿರಿದನು. ಭೂಕಂಪ ಆಪುಂಡು. ಈ ಡ್ಯಾಮ್ ಮಾತಲ ಜಲಮಯ ಆದುಪ್ಪುಂಡು. ಇದೆಟ್ಟು ಸುಖ ತಿಕ್ಕೊಂಡು ಪಂಡು ಮನುಷ್ಯರು ತೆರೆಯುನೇರು. ಅಂಡ ಇದು ಮಾತೆರ್ದಲ ದುಃಖನೇ ತಿಕ್ಕೊಂಡು ಬಾಂಬುನು ಪಾಡುವೆರು. ಈ ವಿಮಾನ ಸಹ ದುಃಖ ಕುರುಪುನಂಚಿನಾದುಂಡು. ಐನೆಡ್ದವರ ಜೋಕುಲು ಈ ಮಾತಾ ಪಾತೆರನು ಮರೆತು ಪೋಪೇರು. ಐನೆಡ್ದವರ ಪರತ್ತು ಪ್ರಪಂಚದೊಟ್ಟಿಗೆ ಮನಸ್ಸನ್ನು ಜೋಡಣೆ ಮಲ್ಪೇರು. ಏರು ಬಾಬಾಗ ಆಜ್ಞಾಕಾರಿ ಪ್ರಾಮಾಣಿಕರು ಪೂರ್ಣ ಸಹಯೋಗಿ ಜೋಕುಲಾದುಪ್ಪೇರು. ಪಕ್ಕ ನಿಶ್ಚಯ ಬುದ್ಧಿದಕುಲಾದುಪ್ಪೇರು. ಆಕುಲು ಎಂಚಿನನೇ ಅಂಡಲ ಇಂದು ಪೊಸತತ್ತು ಬಂದು ತೆರೆಯುನೇರು. ಈ ರೀತಿ ಮಸ್ತ್ ಸರಿ ಪರತ್ತು ಪ್ರಪಂಚದ ವಿನಾಶ ಆಪುಂಡು. ಇಂಚ ಅವಶ್ಯವಾದ ಆವಡೇ ಆಪುಂಡು. ಮಸ್ತ್ ಹೊಸ ಹೊಸ ವಸ್ತುಲು ತಯಾರಾವೊಂದುಂಡು, ಸ್ವರ್ಗ ಒಂದುಂಡು ಬಂದು ಅಕುಲು ತೆರಿವೇರು. ಬೊಕ್ಕ ನಿಕುಲು ಜೋಕುಲು ಇಂದೇನು ತೆರಿಯೊಂದರು ಇಂದು ಅಂತೂ ಮಾಯದ ಆಟವಾದುಂಡು. ಎಂಚ ಒವ್ವೆ ಪರತ್ತು ಬಂಗಾರಗ ರಂಗು ರೂಪನು ಪಾರ್ದು ಹೊಳಪುನು ಅತಂಡ ಹೊಳಪಾದು ಮಲ್ತು ಬಿಡ್ಪೇರೋ ಅವೇ ರೀತಿ ಮಾಯೆ ಸಹ ಈ ಪರತ್ತು ರಂಗು ರೂಪನು ಕೊರ್ದು ಹೊಳಪುನು ಮಲ್ಪೆರೆ ಮಾತಾ ಕಡೆ ಯೋಜನೆಯನ್ನು ಮಲ್ತುಂದುಪ್ಪೇರು. ಇಂದೆತ್ತ ವಿನಾಶ ಆವೊಂದು ಪಂಡು ಅಕಲೆಗೂ ಗೊತ್ತೇ ಇಜ್ಜಿ. ಪಂಡ ಇಂದೆತ್ತ ವಿನಾಶ ಆವೊಂದುಂಡು ಪಂಡು ಅಕಲೆಗೂ ಗೊತ್ತೇ ಇಜ್ಜಿ. ಈ ಪರತ್ತು ಪ್ರಪಂಚದ ವಿನಾಶ ಆವೊಂದುಂಡು ಪನ್ಪುನ ಕೇವಲ ನಿಕುಲು ಬ್ರಾಹ್ಮಣರೇ ತೆರೆಯೊಂದರು. ಈ ಪರತ್ತು ಪ್ರಪಂಚದ ವಿನಾಶ ಆಪುನಿ ಐದು ಒಕ್ಕ ಭಗವಂತೆ ಬತ್ತದು ಹೊಸ ಪ್ರಪಂಚನ ಸ್ಥಾಪನೆ ಮಲ್ಪೇರು ಪಂಡು ಮನುಷ್ಯರು ಪನ್ಪೇರು. ಸುರುಕು ಬ್ರಾಹ್ಮಣರನ್ನು ರಚನೆ ಮಲ್ಪೇರು ಕೂಡ ಅಕಲೆರ್ದು ಮನುಷ್ಯ ಸೃಷ್ಟಿ ರಚನೆ ಆಪುಂಡು ಬಂದು ಪಂಡುದು ಬಿಡ್ಪೇರು. ಅಂಡ ಏಪ ಆಪುಂಡು ಬಂದು ಅಕಲೆಗೆ ಗೊತ್ತಿಜ್ಜಿ. ಬಾಬಾ ಇಂದೇನು ಕೇವಲ ನಿಕುಲು ಜೋಕುಲಿಗೆ ತೆರಿಪೇರು. ಇಂದು ಭಗವಂತನ ಶ್ರೀಮತವಾದುಂಡು. ಏಪ ಶ್ರೀಮತ ಪಂಡು ಪನ್ಪೇರೋ ಅಪಗ ಅವಶ್ಯವಾದ ಇಂದುವಂತೂ ಶ್ರೇಷ್ಠ ಭಗವಂತನ ಮತನೇ ಆದುಂಡು ಬಂದು ತಿರಿಯೋಡು. ಶ್ರೀಮತ ಬ್ರಹ್ಮನ ಅತ್ತನ ವಿಷ್ಣುನ ಮತ ಬಂದು ಪನ್ಪುಜೇರು. ಭಗವಂತೆ ಬತ್ತದು ಬ್ರಹ್ಮನ ಶರೀರದ ಮುಖಾಂತರ ಎಂಚ ಕೊರ್ಪೇರು ಬಂದು ಮನುಷ್ಯರು ತೆರಿವಂದಿಜೇರು.
ಬ್ರಹ್ಮನು ಕೂಡ ಎಂಚ ತಿರ್ತು ಬರ್ಪೆರು ಪಂಪುನ ಅಕಲೆ ಗೊತ್ತಿಚ್ಚಿ. ಬ್ರಹ್ಮ ಅಂತೂ ಸೂಕ್ಷ್ಮತನಾಸಿಯಾದುರ್ಲಿರು ಐನಿರದವರ ಈ ಮಾತಾ ಪಾತೆರನು ತೆರಿಯಣಂದೆ ಇಪ್ಪುನ ಕಾರಣ ಕೃಷ್ಣನ ಪುದರ್ನು ಪಾರದು ಬಿಡ್ತೀರು. ಕೃಷ್ಣ ಸಾಧಾರಣ ರೂಪಾದುರ್ಲಿರು ಬೆರಡ ಪರಮಾತ್ಮೆ ಪ್ರವೇಶ ಮಲ್ಪಿರು ಬಂದು ಪಂಡ್ರೆ ಸಾಧ್ಯ ಇಜ್ಜಿ. ಬೊಕ್ಕ ಈ ರೀತಿಯಾರೆ ಸಾಧ್ಯ ಇಜ್ಜಿ ಅಂಡ ಈ ಪಾತೆರನು ಏರ್ಲ ತೆರಿಯೊಂದಿಜೀರು ಮಾಯೆ ತೆರಿಪವುಂಡು ಬಾಬಾ ತೆರಿಪವೇರು. ಈ ಬ್ರಹ್ಮಲ ಸಹ ಮಸ್ತ್ ಗುರುಕುಲಿನ ಮಲ್ತೊಂದೇರು ಅಂಡ ಎಂಚಿನಲ ಗೊತ್ತಿಜ್ಜಂಡು ಶ್ರೀಮತ ಏರ್ನ ಪನ್ಪುನಲ ಮರೆತುಬೋದಿತ್ತೀರು. ಶ್ರೇಷ್ಠಾತಿ ಶ್ರೇಷ್ಠರಂತೂ ನಿರಾಕಾರ ಬಾಬಾ ಅದುರ್ಲಿರು ಆರ್ನನೇ ಶ್ರೀಮತವಾದುಂಡು. ಶಿವಾಯ ನಮಃ ಬಂದು ಪನ್ಪಿರತ್ತೆ ತೇಪಂಡ ಆರ್ನ ಮಹಿಮೆ ಅಪರಮಪಾರವಾದುಂಡು. ಈ ಪಾತೆರನು ನಿಕುಲು ಜೋಕುಲೆ ತೆರಿಯೊಂದರು. ಇಂದು ಮಾತ ಪಾತೆರನು ಮನುಷ್ಯರನ ಬುದ್ಧಿಡು ಕುಲ್ಲೋ ನೆಟ್ಟು ಏತೊಂಜಿ ಪರಿಶ್ರಮ ಆಪುಂಡು. ಇತ್ತೆ ಭಕ್ತರಿಗೆ ಭಗವಂತನ ಮತ ಬೋಡಾಪುಂಡು. ಇಂದು ಅಂತೂ ನಾಟಕಡು ನಿಗದಿಯಾದುಂಡು. ಗೀತೆದ ಭಗವಂತೆ ಬತ್ತು ಭಕ್ತರಿಗೆ ಮತ್ತೊಂದು ಕೊರ್ಪೆರು. ಐನಿಡ್ದವರ ಭಕ್ತರ ಉದ್ಧಾರ ಎಂಚಾಪುಂಡು. ಭಗವಂತೆಲ ಸರ್ವವ್ಯಾಪಿಯಾದುಲ್ಲಿರು ಬಂದು ಭಕ್ತರು ಪಣದು ಬಿಡ್ಪೇರು. ಭಕ್ತರೇ ಭಗವಂತ ಆದಿತ್ಯರಡ ಅಕಲ್ನ ಸ್ಥಿತಿ ಎಂಚಿನಾದುಪ್ಪುಂಡು ಪಂದು ತೆರಿಯೊನ್ಲೆ. ಇತ್ತೆ ಬಾಬಾ ತೆರಿಪೇರು ಭಗವಂತೆ ಒರಿಯಾದುಲ್ಲಿರು ಆರು ಭಕ್ತರನ ರಕ್ಷಣೆಯನ್ನು ಮಲ್ಪೆರೆ ಬರ್ಪೇರು. ಈ ಸಮಯಡು ಮನುಷ್ಯರು ಮಾತೆರ್ಲ ರಾವಣ ಶೋಕವಾಟಿಕೆಡುಲ್ಲಿರು. ಒವ್ವೇ ಮನುಷ್ಯರು ಸಾಧು ಸಂತ ಎಂಚಿನಕುಲು ರಕ್ಷಣೆ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಭಕ್ತನ ರಕ್ಷಣೆಯನ್ನು ಭಗವಂತನೇ ಮಲ್ಪೊಡಾಪುಂಡು. ಎಂಕುಲು ಪತಿತ ಪ್ರಪಂಚ ನರಕುಡು ನಿವಾಸ ಮಲ್ತೊಂದುಲ್ಲ ಬಂದು ಮನುಷ್ಯರೇ ಗೊತ್ತಿಜ್ಜಿ. ಸ್ವರ್ಗಗೂ ಪಾವನ ಪ್ರಪಂಚ ಬಂದು ಪನ್ಪೆರು. ಈ ಪಾತೆರನು ಕೋಟಿಡಿ ಕೆಲವರೇ ತೆರಿಯೋಣರು. ಕಲ್ಪದ ಪಿರೋದ ಲೆಕ್ಕ ಕಳೆದಿನಂಚಿನ ಜೋಕುಲೇ ಬರ್ಪೇರು. ಕಲ್ಪಲ ನಿಕುಲು ಕಳೆದು ಪೋದು ಕೂಡ ತಿಕ್ಕುವರು. ಕೆಲವರಂತೂ ಪೂರ್ಣ ಜೋಕುಲಾದುಪ್ಪೇರು. ನನ ಕೆಲವರು ಮಾಯೆಗೂ ಪಜ್ಜೆ ಅದೇ ತಿಂದು ಬಿಡ್ಪುನು. ಬಾಬನು ನೆನಪು ಮಲ್ಪಂದ ಇತ್ತುಂಡ ತಕ್ಷಣ ವಿಕಾರಲು ಬತ್ತು ಬಿಡ್ಪುನು. ಸುರುಸುರುಕು ವಿಕಾರವೈನ ದೇಹ ಅಹಂಕಾರ ಬತ್ತಂಡ ಬೇತ ವಿಕಾರದ ಚೇಷ್ಟರು ಸಹ ಶುರುವಾಪುನು. ಐನರದವರ ಆತ್ಮಾಭಿಮಾನಿಯಾಲೇ ಬಂದು ಬಾಬಾ ತೆರಿಪವೇರು. ದೇಪಂಡ ಮಾತೆಲ್ಲ ತಿರುಗುದು ಬೋಡಾಪುನು. ಮೂಲಂತೂ ದುಃಖನೇ ದುಃಖ ಉಂಡು. ಇಡೀ ಪ್ರಪಂಚದ ಸುಖ ಕಾಗವಿಷ್ಟ ಸಮಾನ ಸುಖವಾದುಂಡು. ಇಂದಿನ ಸನ್ಯಾಸಿಲು ಪನ್ಪೇರು ಬೊಕ್ಕ ನಿಕುಲ ಸಹ ತೆರಿಯೋನವರು. ನರಕ ಬೊಕ್ಕ ಸ್ವರ್ಗುನು ನಿಕುಲು ತೆರಿಯೊಂದರು. ನರಕೊಡಂತೂ ಒವ್ವೇ ಸುಖ ಇಜ್ಜಿ. ನರಕೊಡು ಏರನ್ನೊಟ್ಟಿಗೆ ಅಂಡಲ ಸೆಲೆತದ್ದಿ ಓಪುನೆದವರ ನಮ್ಮ ಪದವಿ ಭ್ರಷ್ಟ ಮಲ್ತೊನ್ನಿ ಪಂದಾಪುಂಡು. ಒವ್ವೇ ವಸ್ತುಡು ಆಸಕ್ತಿಂದೀವಂಟ ಬಲ್ಲಿ ಐಕ್ ಬದಲಾದ ಈ ವಿಚಾರವನ್ನು ದೀವನಡಾಪುಂಡು. ಈ ಪರತ್ತು ಪ್ರಪಂಚವಂತೂ ಸಮಾಪ್ತಿಯ ಒಂದುಂಡು ಉಪಯೋಗ ಅವಂದಿನ ವಸ್ತು ಪಂದು ತೆರಿಯೋಡು. ದೇಹಾಭಿಮಾನ ಬರ್ಪುನಿರ್ದವರ ಸುರುಸುರುಕು ಐತ ಜೊತೆ ಮನಸ್ಸಾಪುಂಡು. ದೇಹಿ ಅಭಿಮಾನುಲು ಈ ಪರತ್ತು ಪ್ರಪಂಚದ್ದು ಉಪರಮ ಆದುಪ್ಪೇರು. ಮನುಷ್ಯರು ಹದ್ದುದ ವೈರಾಗ್ಯ ಆದುಪ್ಪೇರು. ಇಂದು ಬೇಹದ್ದುದ ವೈರಾಗ್ಯವಾದುಂಡು. ಎಂಕುಲು ಈ ಪರತ್ತು ಪ್ರಪಂಚನು ಮರೆಪ ದೇಪಂಡ ಇಂದು ಸಂಪೂರ್ಣ ದುಃಖನು ಕೊರುಪುನಂಚಿನ ಪ್ರಪಂಚವಾದುಂಡು. ಇಂದೆರ್ದು ನಲ್ಲ ಒಂತೆ ಕೆಲಸ ದೆತೊನಡಾಪುನು. ಇಂದು ಪೋಂಡು ಪಂಡಿತ್ತಂಡ ಪೋಂಡು ನನ್ನ ಎಂಕುಲು ರಡ್ಡು ಗಳಿಗೆಲ ಅತಿಥಿಯಾದುಪ್ಪುವ. ಐನರದವರ ಎಂಕುಲು ಪರತ್ತು ಪ್ರಪಂಚಡು ರಡ್ಡು ಗಳಿಗೆದ ಅತಿಥಿಯಾದುಲ್ಲ. ಎಂಕುಲ್ನ ಮಧುರ ಇಲ್ಲಗು ಮಧುರ ರಾಜಧಾನಿಡು ಬತ್ತದು ದುಃಖನು ಅನುಭವ ಮಲ್ತೊಂದುಲ್ಲ. ಇಂದು ಅಂತೂ ಎಂಕುಲು ಪೋಡಾಪುಂಡು ಪಂಡು ಬ್ರಾಹ್ಮಣರೇ ಪನ್ಪೇರು. ಈ ಪರತ್ತು ಪ್ರಪಂಚ ಸ್ಮಶಾನ ಆಯ್ರ ಉಂಡು. ಐನರದವರ ಮಾತೆಲ್ಲ ಮರಪಡಾಪುಂಡು. ಈ ಶರೀರಲ ಪರತ್ತು ಪಾದರಕ್ಷೆಯಾದುಂಟು. ಇತ್ತೆ ಇಂದೇನು ಬುಡುಡು ಬೊಕ್ಕ ಯೋಗುಡು ಪೋಡಾಪುಂಡು. ಯೋಗುಡು ಪುನೆರ್ದವರ ಆಯಸ್ಸು ವೃದ್ಧಿಯಾಪುಂಡು. ಅಪಗ ಎಂಕುಲು ಬಾಬರ್ದ ಆಸ್ತಿಯನ್ನು ಪಡೆಪ ದೇಹಾಭಿಮಾನದ ಆಯಸ್ಸು ವೃದ್ಧಿಯಾರೆ ಸಾಧ್ಯ ಇಜ್ಜಿ. ಅಕ್ಲೆಗ್ ದೇಹದ ಜೊತೆ ಪ್ರೀತಿ ಇಪ್ಪುಂಡು. ಏರ್ನ ಶರೀರ ಅಂಡಲ ಎಡ್ಡೆತ್ತಂಡ ಆ ದೇಹದ ಜೊತೆ ಪ್ರೀತಿ ಇಪ್ಪುಂಡು ಪಂಡೆರಡ ಪಾತ್ರನು ಸ್ವಚ್ಛ ಮಲ್ಪವನಂಚಿನ ಎಡ್ಡೆ ಸ್ವಚ್ಛ ಮಲ್ಪೋಡಾಪುಂಡು. ಏತು ನಿಗುಲು ಯೋಗುಡುಪ್ಪರು ಆತು ಆತ್ಮ ಪವಿತ್ರ ಒಂದು ಪೋಪುಂಡು. ಬೊಕ್ಕ ಪೊಸ ಪಾತ್ರೆನು ಪಡೆಯರೆ ಯೋಗ್ಯ ಆದುಪ್ಪರು. ಎಂಕುಲು ಶರೀರಗೂ ಬಲಿ ಏತಾಂಡಲ ಸಾಬೂನು ವ್ಯಾಸಲೈನ್ ಪೌಡರ್ ಇಂಚಿನೇನು ಪಾಂಡಲ ಸಹ ಪರತ್ತು ಶರೀರ ಆದುಪ್ಪುಂಡತೆ. ಪರತ್ತು ಇಲ್ಲಗಿ ಏತೆ ಶೃಂಗಾರ ಮಲ್ತಂಡಲ ಸಹ ಪರತ್ತೆ ಅದೇ ಒಪ್ಪುಂಡು. ಐದವರ ಈ ಶರೀರ ಪರತೆ ಆದುಪ್ಪುಂಡು. ನಿಕುಲೊಟ್ಟಿಗೆ ಇಂಚಿನ ಪಾತೆರೊಂದು ಇತ್ತರಡ ಬಾಬಾ ಬೊಕ್ಕ ಆಸ್ತಿದೊಟ್ಟಿಗೆ ಮನಸ್ಸು ಜೋಡಣೆ ಆಪುಂಡು. ಇಂದು ಒವ್ವೇ ವಸ್ತುಡು ಮನಸ್ಸುಂದಿ ಎರಬಲ್ಲಿ. ಯಾನ ಆತ್ಮ ಅದುಲ್ಲೆ ಬಾಬನ ಕೈತಲು ಪೋಪುನಾಯ ಉಲ್ಲೆ. ಬಾಬನ ನೆನಪು ಮಲ್ಪುನೆರ್ದವರ ಸಂಪಾದನೆ ಆವೊಂದಿಪ್ಪುಂಡು. ಆಯಸ್ಸು ಜಾಸ್ತಿ ಆಪುಂಡು. ಯಾನ್ ಯೋಗ ಬಲೊಡ್ದು ಪವಿತ್ರ ಒಂದು ಪೋಪೆ. ಈ ಎನ್ನ ಶರೀರ ಒವ್ವೇ ಕೆಲಸಕ್ಕೂ ಬರ್ಪುಜಿ ಪಂಡು ಆತ್ಮ ಪಂಡು ತೆರಿಯುಂಡು. ಬಲೆ ಸನ್ಯಾಸಿಲು ಪವಿತ್ರ ಆದುಪ್ಪೇರು. ಅಂದ ಶರೀರ ಅಂತೂ
ಪತಿತವಾದುಂಡತ್ತೆ. ಮುಲ್ಪ ಏರ್ನ ಶರೀರಲ ಶುದ್ಧ ಆದುಪ್ಪರೆ ಸಾಧ್ಯ ಇಜ್ಜಿ ಸತ್ಯೋಗುಟ್ಟು ಶರೀರಲ ವಿಕಾರೊಡ್ದು ಆಪುಜಿ. ಈ ಪಾತೆರನು ನಿಕುಲು ಜೋಕುಲೆ ತಿರಿಯೊಂದಾರು. ಒಂಜು ವೇಳೆ ಸ್ವರ್ಗೊಡ್ಲ ವಿಕಾರೊಡ್ದೇ ಜನ್ಮ ಆಪುನು ಪಂದಿತ್ತಂಡ ಕುಡ ಅಕ್ಲೆನ ನಿರ್ವಿಕಾರಿ ಪಂದು ಎಂಚ ಪನ್ಪುನಿ. ಅವಲಂತೂ ಆತ್ಮ ఒక ಶರೀರ ರಡ್ಡುಲ ಪವಿತ್ರ ಆದುಪ್ಪುನು. ನಿಕ್ಲಿಗೆ ತೇರಿದ ಈ ಸಮಯಡು ಪಂಚತತ್ವಲು ಕರ್ಬದ ಸಮಾನ ಆದುಪ್ಪುನದವರ ಶರೀರಲ ಇಂಚಿನನೇ ತಿಕ್ಕುನು. ಕಾಯಿಲೆ ಇತ್ಯಾದಿಲು ಬರ್ಪುಂಡು. ಸತ್ಯೋಗೊಟ್ಟು ಶರೀರಲ ಏಪಲ ರೋಗಿಯಾರೆ ಸರಿ ಸಾಧ್ಯ ಇಜ್ಜಿ. ಇದು ಮಾತಲ ತಿರಿಯುನ್ನಂಚಿನ ಪಾತೆರಾದುಂಡು. ಸತ್ಯೋಗೊಟ್ಟು ನಿಖಿಲ್ನ ಶರೀರಲ ಪೊಸತಾದುಪ್ಪುಂಡು. ಪ್ರಕೃತಿಲ ಸತೋ ಪ್ರಧಾನ ಆದು ಬಿಡ್ಪುಂಡು. ಅಲ್ಪ ಈ ಮರ್ದ್ ಇಂಚಿನ ಓಲ ಉಪ್ಪುಜಿ. ಶರೀರ ಮೆನ್ಕೊಂದುಪ್ಪುಂಡು. ಕಾಯ ಕಂಚನ ಸಮಾನ ಆದು ಬಿಡ್ಪುಂಡು. ಇತ್ಯಂತ ಕರ್ಬವಾದುಂಡು. ಕಾಯ ಎಂಚ ಬದಲಾಪುಂಡು ಪಂಡುದು ಅದ್ಭುತವಾದುಂಡತ್ತೆ. ಇಂದಕ್ಕೆ ಒವ್ವೇ ಪಾಲಿಸ್ ಮಲ್ಪೊಡ್ದಿಜ್ಜಿ. ಶರೀರ ಒಂಜೇ ಸರಿ ಕಂಚನ ಸಮಾನ ಆದು ಬಿಡ್ಪುಂಡು. ಐನು ಬಂಗಾರದ ಸಮಾನ ಬಂದು ಪನ್ಪೇರು. ಬಂಗಾರದ ಶರೀರ ಅಂತ ಉಪ್ಪುಜಿ. ಲಕ್ಷ್ಮೀನಾರಾಯಣರು ಪಾರಸನಾಥಿನಿ ಬಂದು ಪನ್ಪೇರು. ಅಕ್ಲನ ಶರೀರ ಅಂತೂಲೆ ಏತು ಸತೋ ಪ್ರಧಾನ ಆದುಪ್ಪುಂಡು. ಅಕ್ಲವು ಏತು ಮಹಿಮೆ ಉಂಡು. ಇತ್ಯಂತ ಈ ಪಂಚತತ್ವಲು ತಮೋ ಪ್ರಧಾನ ಆದುಂಡು. ವಿಕಾರೊಡ್ದು ಶರೀರ ರಚನೆ ಆದುಪ್ಪುಂಡು. ಸತ್ಯೋಗೊಟ್ಟು ಯೋಗ ಬಲತ ಪಾತೆರಾದುಂಡು. ಸ್ವರ್ಗುಡು ಅವಶ್ಯವಾದ ನಿರ್ವಿಕಾರಿ ಜೋಕ್ಲುಪ್ಪೇರು. ಅಲ್ಪ ಕಾಮ ಮಹಾಶತ್ರು ಉಪ್ಪುಜಿ. ಬಾಬಾ ತೆರಿಪೇರು ಈ ಕಾಮ ನಿಖಲಿಗೆ ಆದಿ ಮಧ್ಯ ಅಂತ್ಯ ದುಃಖ ಕುರುಪುನಂಚನಾದುಂಡು. ಸತ್ಯೋಗುನು ಸಂಪೂರ್ಣ ನಿರ್ವಿಕಾರಿ ಪ್ರಪಂಚ ಬಂದು ಪನ್ಪೇರು. ಬೊಕ್ಕ ಇಂದಿನ ಸಂಪೂರ್ಣ ವಿಕಾರಿ ಪ್ರಪಂಚ ಬಂದು ಪನ್ಪೇರು. ಪ್ರತಿ ಒರಿಯಟ್ಲ ಈ ಪಂಚಭೂತಲುಂಡು. ಏಪ ಸರ್ವಶಕ್ತಿವಂತ ಬಾಬನ ಜೊತೆ ಬುದ್ಧಿಯೋಗೊಂದೀಪರು ಅಪಗ ಪಂಚಭೂತ ಮಿತ್ತು ವಿಜಯ ಪಡೆಪರು. ಈ ಯೋಗ ಬಲೊಡ್ದು ನಿಕುಲು ವಿಶ್ವದ ಮಾಲೀಕ ಆದುಪ್ಪರು. ನಿಕುಲು ಗುಪ್ತ ಶಿವಶಕ್ತಿ ಸೇನೆಯಾದುಲ್ಲರು. ಸೈನ್ಯಲ ಶಿವಬಾಬನ ಜೊತೆಗೆ ಯೋಗನು ಜೋಡಣೆ ಮಲ್ತದ ಶಕ್ತಿನ ಪಡೆಯೊಂದು. ಆ ಸರ್ವಶಕ್ತಿವಂತ ಬಾಬಾ ಸ್ವರ್ಗದ ರಾಜಧಾನಿ ಸ್ಥಾಪನೆ ಮಲ್ಪುನಾರು. ಸ್ವರ್ಗದ ರಚಯಿತ ಆದುಲ್ಲೇರು. ಆರು ನಿಕಲೇನು ಸ್ವರ್ಗದ ಮಾಲೀಕ ಆದು ಮಲ್ಪರೆಗೋಸ್ಕರನೇ ಬರ್ಪೇರು. ಯಾನು ಕಲ್ಪಕಲ್ಪಲ ಬತ್ತದ ನಿಕುಲು ಜೋಕ್ಲಿನ ಸ್ವರ್ಗದ ರಾಜಧಾನಿಡು ರಾಜ್ಯ ಮಲ್ಪರೆ ಯೋಗ್ಯ ಆದು ಮಲ್ಪೆ. ಇತ್ತೆ ನಿಕುಲು ನರಕದ ಮಾಲೀಕ ಆದುಲ್ಲರು. ಏರ ಆಂಡಲ ಶರೀರ ಬುಡಿಯರದ ಸ್ವರ್ಗವಾಸಿಯಾರು ಪಂದು ಮನುಷ್ಯರು ಪನ್ಪೇರು. ಆಂಡ ಎಂಕ್ಲು ನರಕಡುಲ್ಲ ಪಂದು ತಿರಿ ಒಂಜೇರು. ವಾಸ್ತವಡು ಸ್ವರ್ಗದ ಬಗ್ಗೆ ಏರಿಗ್ಲ ಗೊತ್ತಿಜ್ಜಿ. ಏರ್ನ ಕೈತಲ ಆಂಡಲ ಕಾಸು ಅಧಿಕಾರ ಮಸ್ತಿತ್ತಂಡ ಅಕ್ಲಿಗೋಸ್ಕರ ಇಂದುಯೇ ಸ್ವರ್ಗವಾದುಂಡು ಒಂದು ಪನ್ಪೇರು. ಅರೆ ಈತೊಂಜಿ ರೋಗ ಇತ್ಯಾದಿಲು ಬತ್ತದು ಬುಡ್ಪುಂಡು ಇಂದೇನು ಸ್ವರ್ಗ ಬಂದು ಎಂಚ ಪನ್ಪರು. ಸ್ವರ್ಗ ಬಂದು ಸತ್ಯೋಗಕ್ಕೂ ಪನ್ಪೇರು. ಕಲಿಯುಗೊಟ್ಟು ಸ್ವರ್ಗ ಉಂಡದಾನೆ. ಇಂದು ವಿಕಾರಿ ಪ್ರಪಂಚ ಆದುಂಡು. ಪ್ರತಿಯೊರಿ ನಾರಿ ದ್ರೌಪದಿ ಪಾರ್ವತಿ ಆದುಲ್ಲೇರು ಬಂದು ಬಾಬಾ ತೆರಿಪವರು. ಪ್ರತಿಯೊರಿ ನಾರಿಗೆ ಅಮರನಾಥನು ಅಮರ ಕಥೆಯನ್ನು ತೆರಿಪವಂದುಲ್ಲೇರು. ಪ್ರತಿಯೊರಿ ದ್ರೌಪದಿಲ ಅಪವಿತ್ರ ಪುಣ್ಯದವರ ಪಾರಾಪಲು. ಈ ಪಾತೆರನು ಬೇಹದ್ದದ ಬಾಬನೇ ತೆರಿಪವೇರು. ಸತ್ಯುಗ ನಿರ್ವಿಕಾರಿ ಪ್ರಪಂಚವಾದುಂಡು. ಏಪ ವಿಕಾರ ಉಪ್ಪುಜಿ ಆತ್ಮ ಬತ್ತದು ಪ್ರವೇಶ ಮಲ್ಪುನು ಪಂಡಿತ್ತಂಡ ಆ ಸಮಯಡು ಗರ್ಭ ಸಂಪೂರ್ಣ ಪವಿತ್ರ ಆದುಪ್ಪುಂಡು. ಆತ್ಮ ಪವಿತ್ರ ಆದು ಬರ್ಪುಂಡು ಆಯ್ನೆದವರನೇ. ಇಂದಕ್ಕೆ ಗರ್ಭೋಡ್ಲ ಸಹ ಒವ್ವೇ ಶಿಕ್ಷೆನು ಭೋಗಿಸವಜಿ. ಅಂಡ ಮೂಲಂತೂ ಮಾತೆರೆಗಳ ಶಿಕ್ಷೆ ತಿಕ್ಕುಂಡು. ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ತಿರುಗದು ತಿಕ್ಕಿನಂಚಿನ ಜೋಕ್ಲ ಪ್ರತಿ ಮಾತಾಪಿತ ಬಾಪ್ತಾದರ್ನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ. ಆತ್ಮೀಯ ಜೋಕ್ಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕ್ಲಿಡ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ. ಈ ಪ್ರಪಂಚಡು ಸ್ವಯಂನು ಅತಿಥಿ ಬಂದು ತೀರಿಯೋಣ. ದೇಹಿ ಅಭಿಮಾನಿಯಾದ ಪರತು ಪ್ರಪಂಚ ಬೊಕ್ಕ ಪರತು ಶರೀರದ್ದು ಭಿನ್ನಾದು ಪೊಡಾಪನು. ರಡ್ಡು ಯೋಗರ್ದು ಆತ್ಮ ಬೊಕ್ಕ ಶರೀರ ರೂಪಿ ಪಾತ್ರೆನು ಸ್ವಚ್ಛ ಮಲ್ಪೊಡಾಪನು. ಈ ಶರೀರ ಒವ್ವೇ ಕೆಲಸಗೂ ಬರ್ಪುಜಿ. ಆಯ್ನರ್ದವರ ಇಂದೆಟ್ಟು ಮಮತೊಂದಿಯರ ಬಲ್ಲಿ. ವರದಾನ ಶಾಂತಿದ ಅವತಾರ ಅದು ವಿಶ್ವಡು ಶಾಂತಿದ ಕಿರಣನು ಪರಡು ನಂಜನ ಶಾಂತಿ ದೇವಾಭವ. ವಾರೀತಿ ಸುಣ್ಣ ಮಿಂಚುಹುಳು ವಾರೀತಿ ಎಲ್ಯ ಮಿಂಚುಹುಳು ದೂರೊರ್ದೆ ತನ್ನ ಬೊಲ್ಪುದ ಅನುಭವ ಮಲ್ಪೌಂಡು. ಅವೇ ರೀತಿ ವಿಶ್ವದ ಆತ್ಮಲು ಅಂಚನೆ ಸಂಬಂಧ ಸಂಪರ್ಕಗಳು ಬರ್ಪುನಂಚಿನ ಆತ್ಮಲಿಗೆ ಅನುಭವ ಆವಡು. ಶಾಂತಿದ ಕಿರಣುಲು ಈ ವಿಶೇಷ ಆತ್ಮರದು ಬರೊಂದುಂಡು ಬಂದು ಬುದ್ಧಿರ್ದು ಅನುಭವ ಮಲ್ಪಡು. ಶಾಂತಿದ ಅವತಾರ ಶಾಂತಿನ ಕೊರ್ರೆ ಬತ್ತದು ಬಿಡ್ತೇರು. ನಾಲ್ಕು ಕಡೆತ ಅಶಾಂತ ಆತ್ಮಲು ಶಾಂತಿದ ಕಿರಣದ ಆಧಾರದ ಮಿತ್ತು ಶಾಂತಿ ಕುಂಡದ ಕಡೆ ಸೆಲೆಯೊಂದೇ ಬರ್ಪುಣು. ಈ ಶಾಂತಿದ ಶಕ್ತಿನ ಇತ್ತೆ ಪ್ರಯೋಗ ಮಲ್ಪಲೆ. ಸ್ಲೋಗನ್
ಏರೆಗ್ ಸ್ವಯಂ ನಮಿತ್ ವ್ಯಕ್ತಿಗತವಾದ ಗಮನಪ್ಪುಂಡು ಅಕುಲು ಅಂತರ್ಮುಖಿಯಾದ ಐದು ಬೊಕ್ಕ ಬಾಹರ್ಮುಖತೆಡ್ ಬರ್ಪೆರ್. ಅಚ್ಚ. ಓಂ ಶಾಂತಿ.